Hello everyone, welcome to KICHUCOOKS. Ini manoli boka ಬೀಜದ ಬೊಂಡು ದಿತ್ತೊಂದೆ ನೆತ್ತ ಪಲ್ಯ ಮನ್ಪೊಡೊಂದುಲ್ಲೆ ಒಂದು ತುಳುನಾಡದ ಸಾಂಪ್ರದಾಯಿಕ ಅಡಿಗೆ ಹಬ್ಬ ಹರಿದಿನಡು ಪೂರ ಒಂದು ಸೈಡ್ ಡಿಶ್ ಆದ ಯೂಸ್ ಮಾಡ್ತೀರಿ. ಉದ್ದ ಕಟ್ ಮಾಡ್ಪುಗ ಇಂಚ ಕ್ರಾಸ್ಲ ಕಟ್ ಮಾಡ್ಕೊಳ್ಳಿ. ಇಂಚೆಲ್ಲ ಕಟ್ ಮಾಡ್ಕೊಳ್ಳಿ. ಇಂಚೆಲ್ಲ ಕಟ್ ಮಾಡ್ಕೊಳ್ಳಿ. ನಾನು ಇಂಚ ಕಟ್ ಮಾಡ್ಪ ಸ್ಟವ್ ಆನ್ ಮಂತದ ಒಂಜಿ ತವಾದಿದ್ದೆ ಒಂಜಿ ಸ್ಪೂನು ಕೊಕೊನಟ್ ಆಯಿಲ್ ಪಾಡುವೆ. ಒಂದು ಆಯಿಲ್ ಬೆಚ್ಚಾವಡ ಆಯಿಲ್ ಬೆಚ್ಚಾವಂದುಂಡು ಒಂಜಿ ಟೀ ಸ್ಪೂನು ಸಾಸಿವೆ ಬೆಚ್ಚನಾಗ ಒಂಜಿ ಕಟ್ ಮಂತಿನ ರೆಡ್ ಚಿಲ್ಲಿ ಬೊಕ್ಕ ಕರ್ಬೇವು ಬರೀ ಉಪ್ಪು ಕರಿಲ್ಲ ಮನ್ಪೊಲಿ ಮನೋಳಿಲ್ಲ ಗೋಡಂಬಿಲ ಪಾಡ್ದು ಇತ್ತೆ ಕಟ್ ಮಂತಿನ ಉದ್ದ ಕಟ್ ಮಂತಿನ ಮನೋಲಿ ಪಾಡೊಂದಲ್ಲ ಚೂರು ಉಪ್ಪು ಪಾಡ್ಗ ನಮ್ಮ ರುಚಿಗೆ ಎತ್ತಬೋದು ಅದು ಉಪ್ಪು ಪಾಡ್ಗ ಚೂರು ಮಂಜಲ್ ಆಯಿಲ್ ಚೂರು ಫ್ರೈ ಮಾಡ್ತದ. ಒಂಜಿ 1/4 ಗ್ಲಾಸ್ ದಾತ ನೀರು ಪಾಡ್ದು ಮನೋಲಿ ಬೇಯುಡು ಒಂಜಿ ಲಿಡ್ ಮುಚ್ಚಿದ ಬೇಯ್ಪಗ ಗೋಡಂಬಿ 2 ಅವರ್ ನೆನೆಪದ ನೇನ್ಲ ಪಾಡುವೆ ಒಟ್ಟಿಗೆ ಬೇಯ್ಯಡು. ತುಲೆ ಎಡ್ಡೆ ಬೇಯ್ದಳು ಇತ್ತ ನೆಕ್ ಒಂಜಿ ಸ್ಪೂನು ಖಾರ ಪುಡಿ ಪಾಡುವೆ ಬೊಕ್ಕ 2 ಸ್ಪೂನು ತಾರೆ ಶೋಕೊಳು ಮಿಕ್ಸ್ ಮನ್ಪುಗ ಪ್ರತಿ ಒಂಜಿ ತುಳುನಾಡದ ಫಂಕ್ಷನ್ಲ ಒಂದು ಸೈಡ್ ಡಿಶ್ ಅದು ಉಪ್ಪುಂಡು ನಮಕ್. ಮನೋಲಿ ಬೊಕ್ಕ
ಗೋಡಂಬಿ ಪಲ್ಯ ಮಣ್ಣುಳಿ ಬೊಕ್ಕ ಬೀಜದ ಬೊಂಡದ ಪಲ್ಯ ಎಲ್ಲ ಪಂತೀರ ತುಲೆಂದು ರೆಡಿ ಆಂಡ್ ನಾನು ಸರ್ವ್ ಮನ್ಪುಗ ತುಲೆ ಸರ್ವ್ ಮಂತೊಂದುಲ್ಲ ತುಲೆ ಸೂಪರ್ ಆದ ರೆಡಿ ಆತಂದ್ರೆ ಪಲ್ಯ ನಿಗ್ಲಿಗೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ಸ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್.